ಅದು ಬಿಡಿಯ ತುಕ್ಕದ ಪೊತ್ತರೆ ಇತ್ತುಂಡು ಮರ ಪೂರ ಪೂರ. Guys, welcome back to my YouTube channel. ಮಾತ ಎಂಚೊಲ್ಲರೆ ಕೈ ಅಂಟ ಕಾಲೇಜ್ ಇದ್ದು ಬತ್ತಿನ ಹತ್ರ ಏರ್ಲಿಜ್ಜರ ನಾನು ಮಾತ ಬರೋಡಿ. ನಾನು ಚೂರು ಬೇಗ ಬರ್ತೇನೆ, ಬೇಗ ಇಜ್ಜಿ, ಲೇಟ್ ಅಂಡ್ ಅಂಡ ಏರ್ಲ ಬೈಜರ ಅಕ್ಕ. ಯಾನೆ ಅಕ್ಕ ಬತ್ತು ಪೋಲದ ಅಕ್ಕಲ ಬೈಜಲ್ಲ ಚಿನ್ನ ಪೂರ. ನನ್ನ ಬರೋಡು ಚಿನ್ನ ಜೊತೆ ಬರೋಡ್ತೇನೆ ಗೊತ್ತಿಜ್ಜಿ ನೋಡ್ತಿರ್ಲ. ಇದು ಫಸ್ಟ್ ಪೊಯ್ ಮೋ ಫ್ರೆಶ್ ಅಪ್ ಮೋಣಿ ಪುರ ತೆಕ್ಕದು ಬರ್ಗ ಬೆಗಾರ್ದು ಪೋಂಡು ಫುಲ್. ಅಂಚನೆ ಯಾನ್ ಬನ್ನಗ ತೆಡ್ಲು ಬರೋದುಂಡು. ಕಾಡಲಂಚೆ ನೈಟ್ ಫುಲ್ ತೆಡ್ಲಿತ್ತೇನೆ, ಫುಲ್ ತೆಡ್ಲೆಲ್ಲ ಬರ್ಸಲ್ಲ ಭಯಂಕರ. ಇನ್ನಿಲ್ಲ ಉಂಡು ತೋಚೋಡು ತೆಡ್ಲೆ ಬರೋಂತಿಂಡು ಬತ್ತೆ. ಯಾನೇ ನೇರಾಂಡ ಉಪ್ಪೇರಿಂದು ಏರ್ಲಿ ಚೇರಿ ತನ್ನ ನನಗಿತ ತದ ನುಪ್ಪು ಬರ ಗಂಜಿ ಬರ ದಿತ್ತಿಜಿ ಇನಿ. ಅಂಡ ಆಪಲ್ ಬಯ್ಯನ್ ದಿಪ್ಪು ಕಾಂಡೆ ಬೇಗ ಪೋಪೇನೆ. ಅಮ್ಮ ಪಾಪ 5 ಗಂಟೆ ನಮ್ಗೆ ಟಿಫಿನ್ ಪೂರ ರೆಡಿ ಮಂತನಗನೆ ಆಪಣೆ ಅಂಚದ ಗಂಜಿ ಬರ ತೆಂಕಿ ಗಂಜಿ ತೇರು ಫಸ್ಟ್ ಅಂತೆ. ಟಿಷಬಾದಿನ ಪೂರ ಚೇಂಜ್ ಮಂತ್ ಬರ್ಪೆ ಬುಕ್ಕ ಗಂಜಿ ಪೂರ ಚಿಕ್ಕ. ಚಾರ್ಲಿ ನಡೆ ಬತ್ತೆ. ಚಾರ್ಲಿ ಚಾರ್ಲಿ ತಾನೆ ಹ್ಞೂ ದಾನಿಗೇನಾ ಚಾರ್ಲಿ ಲಕ್ಲಿಗೆ ಇಲ್ಲ ಅಡಿತಾರೆ ತೇರ್ಲಿ ಜನ ನಂದು ಬೋರ್ ಆಗ್ತಿದೆ. ಇತ್ತ ಬತ್ತೇನೆ ಹೇಗಿದ್ದ ಬೋ ಪಾತ್ರ. ಚಾರ್ಲಿನ ಕಟ್ಟಬಾರ್ದಿತ್ತು ರಜೆ ಇತ್ತು ಬಿಡಿ. ಚಾರ್ಲಿ ದಾದ ಆ ಮುಲ್ತು ಬೋ ದಪ್ಪು ಬೇಕು ಚಾರ್ಲಿ ಆ ಥರ ಬಂದು ಬರ್ತೇನೆ. ಅಯ್ಯೋ, ಕೇರ್ಲಿಜ್ಜನ ದಂಚ ಬೋರ್ ಆಗ್ತೀನಿ ತೋಜೋಡು ಜೊತೆ ಬರ್ತೀನಿ ಬಾ. ಇದನ್ನ ನಾನು ದಿಕ್ಕೆಲ್ಲ ಬುತ್ತೋಡು ಹಿಂಗೆ ಕುದಿಸಿಲ್ಲ. ಫಸ್ಟ್ ಕುಂಟು ತೆಪ್ಪ ಮುಲ್ತ ಪೂರ ಪಾಡ್ದ. ಫಸ್ಟ್ ಕುಂಟು ತೆತ್ತದಾಯಿ ಬುಕ್ಕ ಪೂರ ಪೂರ ಗೋಗುರ್ಲು ಮಗ್ರತು ಪರ್ದಿತ್ತ ಪೂರ ಕಣಕಣ ಪೂರ ಏರ್ಲಿ ಜನ. ಈಗ ಭಾರಿ ಖುಷಿ ಆತನು ಫುಲ್ ಮಗಿರ್ಪೇರೆ ಮಾತಿರ್ತದೆ ಪೂರ ಮಿತ್ತಿದಿ ನವೀನ್ ಪೂರ ಪತ್ತದು ಪದ್ರ ನೆನ್ಪಣಿ ಕೋರ್ಲು ಪೂರ ಇತ್ತು ಪಿರಾನ್ ಜಾಲು ಪೂರ ಅಡಿಪಲಗ ಅಂತ ಮರ ಇತ್ತಲ್ಲ. ಮರ ದೈ ಪೂರ ಪೂರ ಕಟ್ತಿದ್ದೇರು, ಫುಲ್ ಕಟ್ ಮಂತದ್ದು ತೇರು. ಅಲ್ಪ ಪೂರ ನಮ್ಮ ಸೀತಾಫಲ ಪೂರ ಮರ ಇತ್ತಲ್ಲ, ಪೂರ ಕಟ್ ಮಂತೇರು. ನಾನು ಕಾಲೇಜ್ ಪೋತೆ ಬಯ್ಯ ಫುಲ್ ಕಟ್ಟಾದುಂಡು. ಇತ್ತೊಂಥರ ಆತುಂಡು ಬೋರ್ ಬೋರ್ ಲೆಕ್ಕ ಬಂದಿಲ್ಲ ಇತ್ತುಂಡು. ಮರ ಪೂರ ಪೂರ ಕಟ್ ಮಂದೆ. ಸೀತಾಫಲದ ಮೂರಿಂಜಿ ಬೀಜದ ದಾದ ಮರ ಇತ್ತು ನಾವು ಬಿದಿರ್ದಲ್ಲ ಅರ್ಧ ಕಟ್ ಮಂದೇರು ಫುಲ್. ಆಯ್ತಾ, ಕನಕ ಮೂಳು ಉಂಡು ಬಿದಿರಿದ ತಿಡೆ ಮೂಳು. ಮತ್ತೊಂಥರ ತೋಜುಂಡು ಬೋರ್ ಬರ್ಲೆಕ್ಕ ಎಡ್ಡೆ ಉಂಟು ಮರ ಪೂರ ಉಪ್ಪುನಗ ತೊಂದರೆ. ಬುಕ್ಕ ಅವು ಫುಲ್ ನೆಕ್ ಮಾಡ್ಗೆ ತಾಂಟು ಉಂಟುಂಡು. ಬೊಕ ಅಲ್ಪ ಒಂದಿತ್ತು ಸೋಲಾರ್ ಐಕ್ ದೊಂಪ ಹಾಕೊಂದು ಇಚ್ಚಾಂಡ್ ಚಪ್ಪ ಕಟ್ ಮಂತೇರು. ಮತ್ತೆ ಎಣ್ಣೆಗಳು ಬರ್ತದೆ ಮುರಣಿಗೆ ಫುಲ್ ಕಟ್ ಮಂತು ಬಿಡಿಯೇರು. ಮತ್ತೆ ಎಣ್ಣೆ ಸೂಪತ್ತವೆ, ಎಣ್ಣೆ ಸೂಪತ್ತ ಬೊಬ್ನಿ ದಸರ ಅಪ್ಪಡ ಅಲ್ಪ ಇಡೀ ಕೋರ್ಲು ಹೋಯ್ತು ಪಾಡ್ದ ಅವು ಪೂರ ಗಂಜಿ ದೀಪ ಫಸ್ಟ್ ಕಮ್ಮ ದಿಕ್ಕೆಲ್ಲ ಬತ್ತಾನೆ. ದಿಕ್ಕೆಲ್ಲ ಫುಲ್ ಚಂಡಿ ಆತಂడి. ಈ ಕೋರ್ಲು ತೋಜೋಡು ಲಗಾಡಿ ಕೊಡ್ತೇನೆ. ಒಂದು ನನ್ನ ಪೊತ್ತೆರ್ನೆ ಯಾರು ಬಂಗೊಂಡು ಚಿಮ್ಮಿಂದೆಂದೆಲ್ಲ ಅವು ಇತ್ತನಾಂಡ ಬೇಗ ಈಸಿ ಹಾಕ್ಮಾಡ ಬಾ. ಕಮ್ಮಳ ಬತ್ತೀರಿ ಅಕ್ಕ ಬೇತೆ ತೊಟ್ಟಿತ್ರ ಕೊರಿಯಾ ಪತ್ತು ಒಂದು ಪತ್ತೊಂದಿಚ್ಚಿ ಬೇಡ ಇದು ಬಣ್ಣ. ಚಾರ್ಲಿ ಚಾರ್ಲಿ ಬರ್ತೇನೆ ಚಾರ್ಲಿ ಅರ್ಧ ಬೇಡ ಏನು ಅದು. ಹೊರ ಪೊತ್ತುನ ಮುಟ್ಟ ಬಂಗ ಬೊಕ ಪೊತ್ತ ಆ ಅಮ್ಮ ಇರೆ ಮುರ್ಕ ಎಲ್ಲ ಬಂತೀರಿ ತಿರ ಮುರ್ಕ ದಿಯೋಡು ಬೇಗ ಮಗು ತಿತ್ತ ನೆರ್ಪೇರು. ಹಾಂ, ಚಾಯ್ ಎಲ್ಲ ದಿಯೋರಲ್ಲ. ಅಯ್ಯೋ, ಇದು ಚಾಯ್ ದಿಯೋಡು. ಓ ಮಂದಿನ ಫಸ್ಟ್ ಮಿಂಚಿಕ ಕೋರ್ಲು ಅಯ್ಯೋ ಏ ಮುಲ್ತುಲೆ ಕನ್ನಡ ಮತ್ತೆ ಮುಲ್ಕೊಂಡು ಪೋ ಪಂಚ ಪೋ ಇಂದೊಂಜಿ ಬೊಲ್ದು ಪುಂಜ ಬೇರೆ ಬರ್ತದೆ. ಮುಲ್ಪ ಪೋಟಿಗೆ ಜೈಕ್ಲೆ ನಮ್ಮ ಮಿತ್ತ ಬರ್ತವಾ ಈರಾಣಿ ಮೂಳು ಬೈದೇನೆ ನಂಜಿ ಕಿನ್ನಿ ನೆಕ್ಕೊಡ್ ತಾಗುತ್ತೆ ದಾದ ಗೊತ್ತಿಲ್ಲ ಮೂರು ತಾಗುತ್ತೆ. ಓ ಮುಂಗುಲಿ ಬರ್ತದೆ ಅದು ಪೋಡು. ಇದು ಕೆನ್ನಡ ಬೈದೆ ಕೆನ್ನಡ ಎಂಚಿನದಿ ಎಂಚಿನದಿ. ಒಂಜಿ ಪೆರಡೆನ್ ಗಿಡ ನೆಂಚ ಮುಲ್ಪ ಬತ್ತುಕೊಂಡು ನೀರು ಎಡೆಕೊಳ್ಳೊಂದು ನಾವು ಬಕೆಟ್ ಏ ಹಿಂಗೆ ಕೊಡಪಣ ಒಂದು ಕೊಡಪಣ ಅಂದ್ ಪೊಡಿ ಒಂದು ಪೊತ್ತು ಒಂಚೂರು ಏನಾತನಗ ಚಾ ದೀಪೆ ಚಾದಿ ಚಾದಿದು ನೀರೆ ಮುಕ್ಕ ಸರಿ. ಈ ದಾನೆ ಜಾನಕಿ ಜಾನಕಿ ತುಳಿ ಜಾನಕಿ ನೀರು ಸ್ವಿಮ್ಮಿಂಗಿಗೆ ಬೈದನು ಅತ್ತಯ್ಯ ಜಾನಕಿ ದಾನೆ ನೀರು ಹಿಡ್ಕೊಳ್ಳೊಂದಿನಿ ಬಾ. ಅದು ಬಿಡಿಯ ತುಕ್ಕದ ಪೊತ್ತರೆ ಅರ್ದು ನಾನು ಚಾದಿದ್ದು ಬರ್ಪೆ ಫಸ್ಟಿಗೆ. ಹೆಂಗೆ ನೆನಪೇಜ್ ಟೈಮ್ ಮಾತ್ರ ತೂತುನೆ ಇಜ್ಜೆ ಅಮ್ಮ ಬರ್ಪ ಟೈಮ್ ಐನರೆ ತೂತಿನಿ ಇಜ್ಜಿ. ಕಡಲೆ ಬಡಿದ್ದ ನಾನು ಸುರಿ ಸ್ಟಾಕ್ ದಿನಾಗ ಇರೆ ಮುರ್ಕದ ಇರೆ ಬತ್ತೊಂದು ಬತ್ತ ಆಜಿಗಚ್ಚುಂಡು ಕೋಡೆ ಆಜಿಗಚ್ಚು ಕಟ್ತೀರಿ ಎಂಕ್ ಕೋಡೆ ಕಟ್ಟರ ಆಯ್ತು ಅಲ್ಪ ಪರ ಆಯ್ಚಿ ಅಸೈನ್ಮೆಂಟ್ ಇತ್ತು ನಂಚ ಬರೇನಿ ಒಂಜಿ ಅಸೈನ್ಮೆಂಟ್ ಅಂತ ಕಂಪ್ಲೀಟ್ ಮಂತೆ ಮಸ್ತ್ ಅಸೈನ್ಮೆಂಟ್ ಬರೋಂಡು ಅಂಚ ಅದವೇನೆ ಬರೇನಿ ಮುರ್ಕದಿಕ ಪಕ್ಕದ ಕಬ್ಬು ಚಲಕ್ಕಪ್ಪ ಟೆಲ್ಲ ಕುಡ್ತಿ ಯಾಪಲ ಅನ್ಪಿರ ಸಮ ಕುಡ್ಪಿಚಿಂದು ಇಂದು ಇರೇನು ಅವು ಚಂಡ ಇಂತುಲಿಗೆ ಕಟ್ರಾಗ್ತೇನೆ ಇಂದೇ ತಿಲ್ಲಿ വെച്ച് ಹಾಂಡೆ ಪೊಯ್ ಕೊದ್ದಿ. ಚಾಯ ಆಯ್ತು. ಬ್ಯಾಂಕಿಗೆ ಹೋಗಿದ್ದೇನೆ, ಬ್ಯಾಂಕಿಗೆ ಒಂದೇ ಲಕ್ಷ ಜಾಸ್ತಿ ಲೋನ್ ಇಲ್ಲ, ಎಟಿಎಂ. ಚಾಯ ರೆಡಿ. ಆಂಡೆ ನಾನು ಚೂರು ಕುಂಟದ್ದು ಯೂನಿಫಾರ್ಮ್ ಪೂರ ತಾನಾಗ ಬುಕ್ಕ ಫ್ರೆಶ್ ಅಪ್ ನಡ್ದದ್ದು ಪೂರ ಬುಕ್ಕ ಚೂರು ಬರೇರ ಬರೋ ಇತ್ತೇನೆ ಬರ್ಸ ಪಣಿ ಒಂದು ಕುಂಟು ಪಾಡಳತ್ತ ಪಿದಾಯಿಡು ಸಣ್ಣ ಕುಂಟೆಪ್ಪು ಅಂಚೆನೆ ಇಲಾಗ ಡೈಮ್ ನಿಕ್ಲೆಗ್ಲೆ ಈ ವಿಡಿಯೋ ಇಷ್ಟ please subscribe, like and share. Bye.